ATM ಮ್ಯಾನು ಲಕ್ಕ ಓಡುನ್ ಬಂದದು 10-18 ದಿನ ಬೇಲೆ ಮಲ್ದೆ ಒಂಜಿ ATM ದ ಕಾಸ್ಟ್ ಲಕ್ಕ ಓಡುಂದಂಡ ಐತ ಉಳೈಪ್ ಓಡುಂದಂಡ ಸುರಂಗ ಮಲ್ತಿದೆ ದಿನಾಲ ಹೋಪುನಿ ತೋಡುದ ಲೆಕ್ಕ ಸುರಂಗ ಮಲ್ತದೆ ಅಡಿಟ್ ಪೋದು ಕೊಂದಿನ ಪೆರುಗುಡೆ ತಿಕ್ಕಿದೆ ಮಣ್ಣದ ಅಡಿಟ್ ಐದು ಬಕ್ಕ ಪೋಯೆ 2016 November 8 ಕರೆಕ್ಟ್ ನೆನಪು ಆನಿದ ದಿನ ನೈಟ್ 16 ಗಂಟೆ ATM ಪೊಡಿ ಬಂತು ಅಡಿಟ್ ಪೊಡಿ ಮಂತದ್ದು ಐದು 500 ನೋಟು ಕಂಡವಟೆ ಕಾಸು ಮಾಡ್ತಾರೆ ಒಂಜಿ ಸಾರದ ನೋಟು ಅಂಚನೆ ನೂದೆ ತಗೊತ್ತೆ ಪೂರ ಪತ್ತದು ಬಂಡ್ಲು ಪತ್ತೊಂದು ಅಪ್ಪಿಯ ಸುರಂಗಂ ಇದೆ ಕಾಂಡೆ TV ಇಡ್ತುಪೆ 500 ತಲ ಸಾರದ ನೋಟು ಪೂರ ಬ್ಯಾನ್ ಪೋ ಬೇಜಾರು ಪಂಪಚ್ಚಿ ಬ್ಯಾಡ್ ಲಕ್ ಇರ್ನ ಬ್ಯಾಡ್ ಲಕ್ ಕಾಂಡ ಮಲ್ಲೆಜ್ಜಿ ಐ ನೋಟು ನೇರೆ ಕಾಂಡ ಕೊರ್ರಾಪುಡ ಅಂಡ ಎನ್ನ ಹಠ ಬಿಡ್ಜಿ ಆತು ನೋಟುನು 10 ತಲೆಂಬಲ್ 2 ತಲೆಂಬು ಎಂಕ್ ದಿಯೆ ನೋಟುದ ನೆನಪು ಕೊಡೋದು ಎನ್ಮ ತಲೆಂಬುನು ಮಾರ ಅಂಡ ಯಾರು ಬಂಗ ಬೈದಿನೇತ ಕಾಸು ಬೈದಿನ ಎಂಕ್ 18 ದಿನದ ನೈಟ್ದ ಕಾಸು ಏತಾನ ಹಾರ್ಟ್ ಅಟ್ಯಾಕ್ ಆಂಡ ಅದು ಒಂದು ನಂಬುಲಿಯಾ ಏನು ಈ ನಂಬುದು ಎಂಕದ ಆಧಾರ ಉಂಟು ಈ ನಂಬೋಡೊಂದು ಎತ್ತ ಬನ್ಯಾನು ಯಾನೆನ್ನ ನಿಜ ವಿಷಯ ಬನ್ನಿ ಒಂಜಿ ಬಿಸ್ಕೆಟ್ ತಿನ್ನೋಡ ಓ ತಿಂದು ತೈಲ ಅಲ್ಲ ಓ ಈ ಬಡವುಡೆ ಈ ಇಲ್ಲ ಫುಡ್ ಲಕ್ಕ ಇರ್ ನಾವು ಬೇತೆ ಕಾಪುಣ ಜನ ಈ ರೇಪಲ್ಲ ಫುಡ್ ಲಕ್ಕದಾರ ಫುಡ್ ಲಕ್ಕ ಅವನಿಗೆ ಈ ವೆಹಿಕಲ್ ಪನ್ಪುಣ ವೇಸ್ಟ್ ಈ ಫುಡ್ ಲಕ್ಕ ಮಾತ್ರ ಆವತ್ತಂದೆ ಬೇತೆ ವೆಹಿಕಲ್ ಆಪುಣ ಜನ ನೀಕ ಸರ್ವಿಸ್ ಆತಿ ಜತ ಈ ಬಜ್ಜಿ ಸುಮಾರು ಏರ್ಲ ಇಲ್ಲಡು ಉಪ್ಪುನಾಗ ರಾತ್ರಿ ಎತ್ತಿ ಬಕ್కపోದು ಕಂಡದಾರ ಐಕೊಂತ ಟೈಮ್ ಜಾಸ್ತಿ ಹೋಗ್ತೀನಿ 7 ಹೊರಬರತ್ತವಲ್ಲ ಆ ಬೇಗ ಜನ ಉಪ್ಪುನಾಗನೆ TV ಒಂಜಿ ಬಿಡ್ತು ಪಕ್ಕ ಪೂರ ಎನ್ಪತ್ತ ಹೋಗ ಅಕಲ್ ಬಂಡ ಇಂಟ್ರೆಸ್ಟ್ TV ತು ಒಂದು ಪೇರು ಸೀರಿಯಲ್ ಇತ್ತ ಜನಕ್ಕಳಿಗೆ ಹೈಯೆಸ್ಟ್ ಮಾರ್ಕ್ಲು ಪುಣೆ ಸೀರಿಯಲ್ ಅಕಲ ಇಲ್ಲ ಏರಿಯಾಗಳು ಸೀರಿಯಸ್ ಇತ್ತನಲ್ಲ ಅಕಲ ಸೀರಿಯಲ್ ತಗೊಂಡು ಬಂಡ ಈಗ ಬುಧವಾರ ಸಿ ಆತ ಅಂಚೆ ಸೀರಿಯಲ್ ತಗೊಂಡು ಬೇತಕಲ್ ಬಂಡ ಇಂದೇ ಇರ ಪಪ್ಪ ಸೀರಿಯಸ್ ಉಂಡು ಬಂಡ ಏನು ಸೀರಿಯಲ್ ತಗೊಂಡುಲ್ಲ ಆ ಪೊರ್ತುಗು ಪೂರ ಕವರ್ ಮಾಡ್ತದೆ TV ಒಂಜಿ ಬಿಡುದು ಓಪನಿ ಅಕಲೆ ಉಪದ್ರ ಜತ ಅಕಲೆ ಉಪದ್ರ ಕೊರಂದ ಲಕ್ಕ ಉಂಡು ಬಂಡ ಅಂಚ 10 ಗಂಟೆ ಹೋದು ಪೀರ ಪಾಡ್ರಗೊಳ್ಳುವೆ ಬೊಕ್ಕ ಐದು ಬೊಕ್ಕ ನೈಟ್ ಶಿಫ್ಟ್ ಕೂಡ ಉಂಟು ನೈಟ್ ಶಿಫ್ಟ್ ಬೇತೆ ಅವು 11 ಬೊಕ್ಕ ಬಿದಾಡು ಇದಕ್ಕಿತ್ತೆ ಓ ಬೆಸ್ಟ್ ಇಲ್ಲು ಪಂಡ ಕಂಡೊಂಡ್ರೆ ವಾಟ್ ಟೈಪ್ ದ ಇಲ್ಲು ಬೆಸ್ಟ್ ಮದ್ಮೆದಲ್ಲಿ ಮದ್ಮೆದೆಲ್ಲಿಂದ ಬಂಡ ಮದ್ಮೆದಾನಿ ಮಾತ ಖುಷಿ ಟೇಪ್ ಪೋಯಿರು ಜಾಲಿ ಪೋಯಿರು ಆಡ್ನಕ್ಲು ಪಾಡ್ದಾದು ಆಡ ಓಲ್ ಜೆಪ್ಪು ಇರುಂದಾವು ಅಕ್ಲೆಗೆ ಗೊತ್ತು ಪುಚ್ಚಿ ತಿಕ್ಕಿನ ಅಲ್ಪ ಬೂರೊಂಡು ಬೇರು ಅಂಡ ಕಂಡನಿ ಕೊಡದಿ ಮದ್ಮೆ ಆತಿನ ಅಕಲ ಮೇಯ್ನಿಲಿಕ್ಕೆ ಬಂಗಾರ ಪೂ ಅಂಡ ಬಂಗಾರ ಮೇಯ್ಟೇದು ಇದು ಪೇರ ರಾತ್ರಿ ಅಡಿ ಅಕಲು ಪೂರ ತಿರ್ತದ ಇದು ಪೇರು ಆ ಪೊರ್ತು ಇಲ್ಲಿ ಹೋಗುನಿ ಬಿನ್ನೇರೇರು ಕಲುವೇರಿಂದ ಏರೆಗಳ ಗೊತ್ತು ಪೂಜಿ ನಮ್ಮಲ್ಲ ಬಾರಿ ಸ್ಟೈಲ್ ಪೋಪುನಿ ಅತ್ತೊಂದು ಪೋಪು ಅದು ಇತ್ತಿನ ಅಕುಲು ಪೂರ ಪರ್ದು ಅಲ್ಪ ಮುಲ್ಪ ಜೆತ್ತೊಂದು ಉಪ್ಪೇರು ಅಂಡ ಮದ್ಮಲ್ ಬರ್ ಪೂಜಾರ ಪಿದಾಯಿ ಅಕಲು ಕಂಡ ಬಟ್ಟೆ ಆನಿ ಬಿಸಿ ಪೂಜೇರ ಆನಿ ಸುರುತ ದಿನ ಆನಿ ಆಯ್ ಬರ್ಪೆ ಅಂತ ಉಂಡಾವ ಐಕ ಅಕಲು ಖುಷಿ ಟುಪೇರು ಅಕಲು ಪಿದಾಯಿ ಸೌಂಡ್ ಆನಲ್ಲ ಸುರುತ ದಿನತ್ ಸುರುತ ರಾತ್ರಿ ಓ ಈ ಐತ ಭಯಂಕರ ಇಂಟ್ರೆಸ್ಟ್ ಉಂಟಲ್ಲ ಆತ ಅಂಡ ಅಕಲು ಎಂಚೆನ್ ವೇರುಂದು ಕೇಂದ ಊಳ ಶಬ್ದ ಅಂಡಲ್ಲ ಅವು ಪಿದಾಯಿ ಮುಕ್ಕಲು ನಮಕ್ ಉಪದ್ರ ಮನ್ ಪೇರು ಪಡೋದು ಶಬ್ದ ಅಲ್ಪೇರು ಅಕಲ್ ಪಿದಾಯ್ ದಕ್ಲೆ ಎನ್ವೇರು ಅಕಲ್ ಕಂಡ ದಾದನ ಶಬ್ದ ಒಂದು ಅಂಜ ಆನಿದ ದಿನ ಈಸಿ ಈಲ ಲಕ್ಕ ಸ್ಟಾರ್ಟ್ ಮಲ್ಪುಂಡ ಅಂಚಿನ ದಿನ ತುಳ ಮದ್ಮೆದ ದಿನ ಸದ್ಯೋಗಿ ಏರ್ನ ಮದ್ಮೆ ಉಂಡು ಏರ್ನಂಡಲ್ಲ ಗೊತ್ತುಂಡ ಗುರ್ತದ ಕಲ್ನ ಏರ್ನ ಓ ಯಾನು ಮದ್ಮೆ ಆವಡುಂದು ಬಂಡ ಇರ್ನ ಮಗಲೇನು ಕೊರ್ಪಾರ ಅಂದು ಕೇಳಲ ಕಾಣು ಜನ ಇಡ್ಡೆ ಯಾನ ಐಡಿಯಾ ಮಾತ್ರ ಬಂದ್ಪುಣಿ ಐಗ ಏನು ಆಡೋಡು ಸಾದಿ ಮಾಲುಂಡು ಅವೇ ಇತ್ನೆಟ್ಟ ಪಾಡ್ದಜ್ಜಿ ಇನ್ನು ದಾನಿಯ ಒಂಚೂರು ಮನಸ್ಸ ಒಂದು ಆಡಂದಿನ ಮೋನೆನೊಂದು ಬ್ಯಾಗ್ ಉಂಡು ಏರ್ನು ಎನ್ನ ಬ್ಯಾಗ್ ಈ ಬಣ್ಣ ಕನ ಇದಾನ ಅಂದು 2 ಕಿಲೋ ಗೋಲ್ಡ್ ಇತ್ತು ನೈಟ್ ಹೋಯ್ತು
ಬ್ಯಾಗಡ್ ಓಲ ಬಿದಾಯ್ ಬಿಡಿಯಾನ ಅಂದು ಯಾರು ನಿನ್ನ ನಾನು ಮೂಲ್ ದೀತೆ 2 ಕಿಲೋ ಗೋಲ್ಡ್ ಇತ್ತು ನಾನು ಕೋಡೆ ಕಂಡು ನೀನು ಹೋಯ್ತು ಆಯ್ತು ಮೇಲೆ ಒಂಜಿ ಕಲ್ವೇನೆ ಮ್ಯಾಗ ಟ್ರೈನಿಂಗ್ ಯಾವನ್ ಈ ತ್ರಪ್ಪ ಮುಲ್ಪಾಡ್ತಿಡೆ ತೆತ್ತಿನೇ ಆಗಿ ಗೊತ್ತಾದ ಜೀವಂಡ ಈ ಇಲ್ಲು ಬಾರಿ ಸ್ಟಾರ್ದಲ್ಲಿ ಈ ಇಲ್ಲಲ್ದ ಬಕ್ಕ ನನ್ನ ಲಕ್ಕವನ್ನ ಬಿಡಪೆ ತೆಂಬೆ ಕಂತು ಕೊಡ್ತೀನಿ ಉಂಡತ್ತ ಒಂದು ಯಾವ ನಾಯಿಗೆ ಪಾಟ್ರೆ ಅನ್ನಿಕ್ಕು ಕೊರ್ನಿ ಈ ಐಡ್ದಲ್ಲ ಕಡ ಆಯ್ತ ಮಾರೆ ನರಕ್ಕ ಶೀ ನಿನ್ನೆಟ್ಟು ಹೋಗ್ಲ ಜೀರ್ಲ ಓ ತಾರ ಇದೆ ಆ ತಲ್ಮುರ್ದೆನ್ನೆ ಅಲ್ಮುರ ಹೀರೋ ಅಲ್ಮುರ ಓಕೆ ಅವು ನಮಕ್ ನೈಸ್ ഞ്ഞോളി ಡಾಬರ್ ದಕಲ್ನ ಓ ಡಾಬರ್ ದತ್ತ ಪುರ್ಬುಲ್ ನಕಲ ಇಂಚಿನ ನಿನ್ನ ಮೇರೆಗೆ ಏನು ಪಾತೀರೇನ ಇಜ್ಜತ ಅನ್ಪ ಬಾಯಿ ಮುಚ್ಚಿಕೊಳ್ಳು ಕೂತಾನ ಆರು ಪಾಪ ಕಣ್ಣು ತೋಚಂದ ಹೊಲ್ಕೊಳ್ತೀರ ಮುಚ್ಚಿ ಮಾರ ಅರೆಗ ಅಪ್ಪ ಬೆಚ್ಚ ಈ పోతుండో ఈల ఊదుపత్తి పోతాం పోతుండీ पुन्हा ती लाईट पाडती पोडी काय पूजाया पुन्हा तो ठिकाणा जेतो ना ಆ ಎಲ್ಲ ಮೂಜಿ ಚಿತ್ರಬುಲಿ ಮಕ್ಕ ಈ ರಾತ್ರಿ ಅಂಡ ಇಂದು ಇಲ್ಲಿ ನಂಗೆ ಮಾರೋ ಎಲ್ಲ ಕಾಂಡೆ ಮಾರ್ರೆ ಆಪಿ ಮತ್ತೆ ಅಂಚೋ ಕಾರ್ತಿತ್ತಿಲ್ಲ ನಮ್ಮನೆ ಅತ್ತಿ ನಮ್ಮನೆ ಅತ್ತ ನಿನ್ನ ಅಮ್ಮನ ಪುಚ್ಚ ಪೋಯಿನೇಕ ಶಬ್ದ ಪುಚ್ಚಗೆ ಈ ಡಕಡಕ ಅಂಡ ಪಿಲಿಪೊಂಡ ತಾತ ಮಾಡ್ಕೊ ಪುಚ್ಚಗೊಂಡು ಎಂಕಿಂಚ ಗೊತ್ತಣ್ಣ ಹೃದಯಾಘಾತ ಉನಿಕ್ ದುಂಬೆ ಇತ್ತದ ಹೃದಯಾಘಾತ ತಾತ ಅಂದಿಚ್ಚ